ಆನೆದ ನುರ್ಕು ಕುದುರೆದ ಸುರ್ಕು ನವಿಲದ ನಲಿಕೆ ಇಟ್ಟಿರಿ ಪಕ್ಕಿದ ಸೊರತ ಒರಟು ತುಳುವನಾಡದ ಒಲಿಮದತ ಕೊಡಿಯಡಿಟ್ಟು ಮಾಮಲ್ಲ ಪುರ್ಲು ಪೊಲಿಗಿಡು ನೇಮನೆರಿನ ಪಡೆಪುನಂಚಿತ್ತಿನ ಧರ್ಮದೈವಳು ತುಳುನಾಡದಾದ್ಯಂತ ನಮ್ಮೊಂದು ಬರ್ಪುನಂಚಿತ್ತಿನ ಜನಮಾನಿ ಮಂದಿಲಿನ ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರ್ದು ಕಾಪುದೀದು ಕಾತೊಂದು ಬೈದಿರು. ಜಗತ್ತದ ಜನಮಾನಿ ಬಂದೆ ತುಳುವ ನೆಲಕ್ಕೆ ತೂನಗ ಉನೊಂಜಿದಾದ ಆಚಿರ ಉನೊಂಜಿದಾದ ಕಾರಣಿಕ ಪಣಪನ ನಿಲೆಟ್ಟು ಮೂಂಕುಗು ಬೆರಳುದೀದು ಇಂಚಿತ್ತಿನ ಪುಣ್ಯ ಮಣ್ಣಿಗೆ ಪೋವಡು ಆ ಮಣ್ಣದ ಕಾರ್ಣಿಕದ ಪೊಲಬುಲೆನ ತೆರಿಯೊನಡು ಪಣಪನಂಚಿತ್ತಿನ ಅಂಗ ಮಲ್ಪನವು ವಾಸ್ತವ ಸತ್ಯಾದುಂಡು. ಅಂಚಿತ್ತಿನ ತುಳುವ ನೆಲತ ಕಾರ್ಣಿಕದ ಪೊಲಬುಲೆನ ಆ ದೈವ ನಡೆತ ಚರಿತ್ರೆಲೇನು ಜಗತ್ತಿಗೆತ್ತವಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಡೆ, ಇನಿತ ದೈವದ ನಡೆ ಕಾರ್ಯಕ್ರಮಗೂ ನಮಬತುಂತಿನಂಚಿತ್ತನ ಜಾಗೆ ಮಾಮಲ್ಲ ಕಾರಣಿಕದ ಅಪ್ಪೆ ಬಪ್ಪನಾಡದ ಒರ್ಮ ಮಾಗನದ ಉಳ್ಳಾಲ್ತಿ ಆ ಅಪ್ಪೆನ ಜಕ್ಕಿಲಿಡು ವಿಶೇಷವಾದ ಧರ್ಮದೈವಳ್ನ ಚಾಕಿರಿ ಮಲ್ಪನಂಚಿತ್ತಿನ ಮೊಯ್ಲೊಟ್ಟುದ ಅತಿಕಾರಿ ಬಿಟ್ಟುದ ಪಂಬದ ಸಮುದಾಯ ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತಿನ ಧರ್ಮದೈವ ಪಂಜುರ್ಲಿ ಮರ್ಲು ಜುಮಾದಿ ಅಂಚೆನೆ ಪರಿವಾರ ಶಕ್ತಿಲ್ನ ಪುಣ್ಯ ನೆಲಕ ನಮ್ಮ ಬೈದ ಆ ನೆಲತ ಉಳೈ ಪೋಯಿ ಆ ನೆಲತ ಕಾರ್ಣಿಕದ ಸತ್ಯುಳ್ನ ಪೊಲಬುಲೆನ ಮಾತ ತೀರ್ಯೋಣಗ ಬಲೆ ಈ ಅತಿಕಾರಿ ಬಿಟ್ಟುದ ಪುಣ್ಯ ನಡೆಕ್ ಅಜ್ಜದಿಕ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ನಮ ಬತ್ತುಂತಿನಂಚಿತ್ತನ ಜಾಗೆ ಅತಿಕಾರಿ ಬಿಟ್ಟುದ ಪುಣ್ಯ ನೆಲ. ಈ ನೆಲತ ಪುತ್ತೂರ ಪಂಬದಿರು ಎಂದೆ ಪುಗರ್ತೆ ಪಡೆಯಿನಂಚಿತ್ತಿನ ಪಂಬದಿರು ಆನಿದ ಕಾಲದ ನಾರ್ನ ಪಂಬದಿರ್ದು ಸುರುವಾಪುಣ ಮೊಕಲ ವಂಶಾವಳಿ. ಆ ನಾರ್ನ ಪಂಬದಿರು ಪುತ್ತೂರು ಪಂಡ ಕಬತ್ತಾರು ಪುತ್ತೂರು ನಮ್ಮ ಮುಲ್ಕಿ ಬಪ್ಪನಾಡದ ಅಪ್ಪೆ ಉಳ್ಳಾಲ್ದಿನ ಸಾನ್ನಿಧ್ಯಕ್ಕೆ ಸಂಬಂಧಪಟ್ಟಿನಂಚಿತ್ತನ ಜಾಗೆ ಕಬತ್ತಾರದ ಪುಣ್ಯ ನೆಲತ ಆ ಮಾಲಿಂಗೇಶ್ವರ ದೇವರ ನಡಟ್ಟು ಮುಕುಲ್ನ ವಾಸ್ತವ್ಯ ತಿಂಡು ಮುಕುಲು ಅವಳು ವಿಶೇಷವಾದ ಪಣಂಬೂರ ಪಂಜುರ್ಲಿ ಪಂಜುರ್ಲಿ ಮೂಲಮೈಸಂದಾಯೆ ಐತೊಟ್ಟಿಗೆ ಮರ್ಲು ಜುಮಾದಿ ಜುಮಾದಿ ಬಂಟೆ ಐತೊಟ್ಟಿಗೆ ಪರಿವಾರ ಶಕ್ತಿಲಿನ ಆರಾಧನೆ ಮಲ್ತೊಂದು ಬರೊಂದಿತ್ತೇರೆ. ಅಲ್ತಿರ್ದು ಆ ನಾರ್ನ ಪಂಬದಿರ್ನ ಜೋಕುಲಾಯಿನಂಚಿತ್ತಿನ ಕೂಕುರ ಪಂಬದಿರು ಬೊಕ್ಕ ಕುಡ್ಡು ಪಂಬದಿರ್ನ ಬೆರಿಪತ್ತೊಂದು ಬತ್ತನಂಚಿತ್ತಿನ ಈ ಧರ್ಮದ ಇವಳು ಬಲ್ಲಾಯಿ ತೋಟುಡು ಅಕುಲು ಕೊನೆ ಊರ್ವೆರೆ. ಬಲ್ಲಾಯಿ ತೋಟುಡು ಕೊನೆ ಊರ್ದಾಯಿ ಬೊಕ್ಕೋ ಅಲ್ತಿರ್ದು ಅಕುಲು ಅಗರು ತೋಟಗು ಬರ್ಪೇರು. ಎಂಚ ಈ ಇಲ್ಲದ ಹಿರಿಯ ಅಕುಲು ಬರ್ಪೇರ ಅಕಲ್ನ ಬೆರಿಪತ್ತೊಂದು ಈ ದೈವ ಬರ್ಪುಂಡು. ಅಂಡ ಆ ಕಾಲಗಟ್ಟುಡು ಈ ಧರ್ಮದೈವಳೇನು ಎಂಚ ಆರಾಧನೆ ಮಲ್ತೊಂದಿತ್ತೇರು ಕೇಂಡ ಮರೈಡು ಪಾರ್ದು ಅಕುಲು ಅಟ್ಟೊಡು ದೀವೊಂದಿತ್ತೇರು. ವರ್ಷಗೊರ ಅವೆನ ಜಾಪಾದು ಪಜ್ಜಿ ಮಡಲು ಮೊಡೆದು ಅವೆನ ಜಾಲಿಡು ದೀದು ಐತ ಮುಖೇನ ಆಯ್ಕಲೇನು ನಂಬುದು ಅವಳು ಪೂಜಿದ ಬಲಿರೊಂದು ವರ್ಷಗೊರ ಆರಾಧನೆ ಕೊರೊಂದಿತ್ತೇರು. ಅಲ್ತಿರ್ದು ಬತ್ತನಂಚಿತ್ತಿನ ಕೂಕ್ರ ಬಂಬದಿರು ಕುಡ್ಡು ಪಂಬದಿರ್ನ ಆ ಜೋಕುಲು ಇನಿತಾತ ದಿನಕ್ಕೂ ಬಾರಿ ವಿಶೇಷವಾದ ಅತಿಕಾರಿ ಬೆಟ್ಟದ ಪುಣ್ಯ ನೆಲಕ್ಕೆ ಆ ಕೂಕ್ರ ಬಂಬದಿರ್ನ ಜೋಕುಲು ಮೂಲು ಜಾಗೆದಿತ್ತೊಂದು ತನುಕುಲು ನೆಲೆ ಒರ್ದು ತನುಕಲ್ನ ಅಪ್ಪೆಗೆ ಸರಿ ಆಯಿನಂಚಿತ್ತನ ಸತ್ಯ ಆಯಿನಂಚಿತ್ತಿನ ಈ ಧರ್ಮದ ಇವಳೆಗಲ ಒಂಜಿ ನಿಲೆ ಕೊರಡು ಅಕಲಿನ ಕೊನೆ ಊರಾವಡು ಪಂಡದು ಭಾರಿ ಪೊರ್ಲ ಕಂಟದ ಸಾನ ಕಟ್ಟದು ಮೂಲ ಆರಾಧನೆ ಮಲ್ತೊಂದು ಬತ್ತೀರು. ಕರಿನ ಒಂಜಿ 500 ವರ್ಷ ಪಿರಾಕಡು ಈ ನೆಲಕ್ಕೆ ಬತ್ತನಂಚಿತ್ತನ ಧರ್ಮದ ಇವಳು ಬಾರಿ ವಿಶೇಷವಾದ ಪಂಬದ ಸಮುದಾಯದ ಕಲ್ನ ಬಾರಿ ಪ್ರೀತಿದ ಆರಾಧನೆಯನ್ನು ಪಡೆಯೊಂದು ಬತ್ತಂಡು. ಪುತ್ತೂರ ಪಂಬದೇರಿಂದ ಪುಗರ್ತೆ ಬಡಿಯನಂಚಿತ್ತನ ಮೊಕುಲು ಇನಿವರೆ ಮುಟ್ಟೋಗುಲ ತನ್ನ ನೆಲರ್ದು ಒಂಜಿ ದೈವದ ಚಾಕಿರಿಗೆ ಪಿಡನ್ನಗ ಬಪ್ಪನಾಡದ ಅಪ್ಪೆನ ಮಟ್ಟೆಲಿಗೆ ಪೋದು ಅಕುಲು ನೀಟಪ್ಪ ಅಡ್ಡಬೂರೊಂದು ಎಂಕಲ್ನ ಹಿರಿಯಾಕುಲು ಮಲ್ತೊಂದು ಬತ್ತನಂಚಿತ್ತನ ಚಾಕಿರಿ ಅಪ್ಪೆ ಉಳ್ಳಾಲ್ತಿ ಈರ್ಯಂಕಲ್ನ ಬೆರಿತಾಂಗಡ ಬರುಡು ಧರ್ಮದೈವ ಜಾರಂದಾಯ ಈಯನನ ಮೆರೆಪಾವಡು ಪಂಡದು ಅಕುಲು ಅಲ್ತು ನಟ್ಟದು ಪಿದಾಡ್ದು ನಾಲೂರುಡ್ಲ ಚಾಕಿರಿ ಮಲ್ಪೆರು. ಅವೇ ರೀತಿಡು ಬಾರಿ ಖ್ಯಾತಿನ ಪಡೆತೇರು. ಆ ವಂಶೊಡಿನಿ ನಂಗೆ ತೋಜುನು ಕುಟ್ಟಿ ಪಂಬದಿರು ಬೊಕ್ಕ ಕಿಟ್ಟ ಪಂಬದಿರು ಐತೊಟ್ಟಿಗೆ ಪದ್ಮನಾಭ ಪಂಬದಿರು ಸುರೇಶ ಪಂಬದಿರು ಇಂಚಿತ್ತಿನ ಕುಲ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಈ ಕಾರಣಿಕದ ಧರ್ಮದೈವಳ್ನ ಪೊಲಬುನ ತೆರಿಯೋನಗ ಬಲೆ ಈ ಕ್ಷೇತ್ರಡಿತ್ತಿನಂಚಿತ್ತಿನ ಹಿರಿಯಾಕಲ್ಡ ಪಾತಿರ್ಗ ತನ್ಮುಖೇನ ಧರ್ಮದೈವಳ್ನ ಕಾರ್ಣಿಕನು ನಮ್ಮ ಮಾತಿರ್ಲ ಪಟೊನುಗ ಧರ್ಮದೈವಳ್ಡ ಅನುಗ್ರಹನು ನಟ್ಟೊನುಗ. ಆತ್ಮೀಯ ವೀಕ್ಷಕ ಬಂಧುಗಳೇ, ನಮಕ್ ಭಾರಿ ವಿಶೇಷವಾದ ಧರ್ಮದೈವಳನ ಸೇವೆನ ಏರು ನಿಯಮ ನಿಷ್ಠೆಡ್ ಮಲ್ಪೇರ ಅಕ್ಲಿನ ಧರ್ಮದೈವಳು ಕೈ ಬಿಡ್ಪುಜ. ಇನಿತ ದಿನ ಮೊಯ್ಲೊಟ್ಟುದ ಅತಿಕಾರಿ ಬೆಟ್ಟುಡು ತನ್ಕುಲು ಹಿರಿಯಾಕಲ್ನ ಬೆರಿ ಬತ್ತೊಂದು ಬತ್ತನ ಧರ್ಮದೈವಳಿನ ಆರಾಧನೆ ಮಲ್ಪನೆ ಮಾತ್ರ ತಂದೆ ಹಿರಿಯಾಕುಲು ಕೊರನಂಚಿತ್ತನ ಆದರ್ಶನೆಲ್ಲ ಭಾರಿ ಪೊರ್ಲುಡು ಪಾಲನೆ ಮಲ್ತೊಂದು ಬೈದೇರು ಗೌರವಾನ್ವಿತ ಕುಟ್ಟಿ ಪಂಬದಿರು ಬೊಕ್ಕ ಕಿಟ್ಟ ಪಂಬದಿರು. ಅಂಚಿತ್ತಿನ ನಾರ್ನ ಪಂಬದಿರದ ಬೊಕ್ಕೋ ನಮಕ್ ಕೂಕ್ರ ಪಂಬದಿರು, ಅಂಚನೆ ಕುಡ್ಡು ಪಂಬದಿರು, ಕುಟ್ಟಿ ಪಂಬದಿರು, ಕಿಟ್ಟ ಪಂಬದಿರು, ಇನಿ ಜಗತ್ತದ ಮಾತ ದೈವಾರಾಧಕಿರು ಒರುವರ ತರದೆರ್ತು ತೂಪನಂಚಿತ್ತಿನ ಬಾರಿ ಮೆಚ್ಚಿಗೆ ಪಡೆಪನಂಚಿತ್ತಿನ ಪೊರ್ಲುದ ಶಿಸ್ತುದ ನಿಷ್ಠೆದ ನೇಮ ಪಂಡದೆ ಪುಗರ್ತೆ ಪಡೆಯಿನಂಚಿತ್ತಿನ ನಮ್ಮ ಪದ್ಮನಾಭ ಪಂಬದಿರನ ನೇಮ. ಅಂಚಿತ್ತಿನ ಗೌರವಾನ್ವಿತ ಪದ್ಮನಾಭ ಪಂಬದಿರು ಈ ಕ್ಷೇತ್ರದ ಒಂಜಿ ಜೀರ್ಣೋದ್ಧಾರಗುಲ ಜೈದಿರು. ಈ ನೆಲತ ಒಂಜಿ ಅಧಿಕಾರುಡು ಕುಟ್ಟಿ ಪಂಬದಿರನ ಮೆಗ್ಗೆಲಾಂದು ಆರ್ಡ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಪಾತಿರಗ. ಆತ್ಮೀಯ ಪದ್ಮ ಪಂಬದಿರೆ, ಭಾರಿ ಪ್ರಾಚೀನವಾಯಿನಂಚಿತ್ತನ ಒಂಜಿ ವಂಶದ ಹಿನ್ನೆಲೆ ಒಂಜಿ ಐನಾಜಿ ತಲೆಮಾರದ ಸಾಧಾರಣ ಒಂಜಿ 500-600 ವರ್ಷ ಇತಿಹಾಸದ ನಿಕಲ್ನ ಹಿರಿಯರನ ವಂಶ ಪುತ್ತೂರ ಪಂಬದಿರೆಂದೆ ಪುಗರ್ತೆ ಪಡೆಯನಕಲು. ಇನ್ನಿತ ದಿನ ಅತಿಕಾರಿ ಬೆಟ್ಟುಗು ನಮ್ಮ ಧರ್ಮದೈವಳು ಬೈದ. ಈ ಧರ್ಮದೈವಳನ ಸಾನ್ನಿಧ್ಯ ಸಾಧಾರಣ ಒಂಜಿ 50 ವರ್ಷದ ಪಿರಾಕಡೆ ನಿರ್ಮಾಣ ಆತಂಡು. ಈ ದೈವಳನ ಬಗೆಟ್ಟು ಅಂಚೆ ನಿಕಲ ವಂಶದ ಬಗೆಟ್ಟು ಅಂಚೆನೆ ನಿಕಲ ವಂಶ ನಿಷ್ಠೆದ ಬಗೆಟ್ಟು ನಮ್ಮೊಂಜಿ ವೀಕ್ಷಕ ಬಂಧುಗಳಿಗೆ ತಿಳ್ಬೋದು. ಎಂಕಲೆಗ್ ಸಾಮಾನ್ಯ ಹೆಚ್ಚ ದೂರೋಡು ಗೊತ್ತು ಎಂಕಲ್ನ ಪೆರೆಮೇರು ಎಂಕಲ್ನ ಅಮ್ಮೇರು ಪೆರೆಮೇರು ಕೂಕ್ರ ಬಂಬದೆ ಅಮ್ಮೇರು ಕುಡ್ಡು ಬಂಬದೆ ಮೊಕ್ಕಲು ಅಗಾರ್ ತೋಟಡು ಪುನಗೊಡ್ದು ಇಂಚಿದ ಎಂಕಲೆಗ್ ವಿಷಯ ಗೊತ್ತು. ನಿಂಚಕ್ಕೆ ನಂಡ ಉನ್ನೇನು ಮರತ್ತ ಮರ ಇಡು ಪೂರ ದೈವಲೆನ ಒಟ್ಟು ಮಲ್ತದ ಮಿತ್ತಿಡ್ದು ಅಟ್ಟೋಡು ದೀಪಿನಿ ವರ್ಷೋಗರ ಅವೇನು ಕಾಲದ್ದ ತಮ್ಮಿಲಾನಾಗ ಅವನಿಗೆ ಎಪ್ಪುನು ಪಜ್ಜಿ ಮಾಡಲ್ ಮುಡಿಯವನು ಚಾವಡ್ಡು ದೀಪಿನಿ ಒಂದು ಮೈಸಂದಾಯಗ ಒಂದು ಅನ್ನ ಪಂಜಿರ್ಲಿಗೆ ಒಂದು ಮರಳು ಮಾದಿಗೆ ಒಂದು ಪಡಮರ ಪಂಜಿರ್ಲಿಗೆ ಬಂದು ಐನ್ ತುಂಡು ಮಡಲ್ ಮುಡೇಪಿನಿ ಆಯ್ತು ಪೂರ ದೈವದಲ್ಲ ನಗನಾನ್ಯ ದೀಪಿನಿ. ಯಾಕೆಂಡ ಎಂಕಲ್ನ ಪದ್ನಾಜಿ ಒಕ್ಕೆಳ್ಳಿತ್ತಿನ ದೈವೋಡು ಮೂಲುತ್ತಿನಾಥ ನಗನಾನ್ಯ ಪುರಾತನದಿಟ್ಟು ಏರ್ನೆಟ್ಲು ಹಚ್ಚಿ ಅವು ಭಾರಿ ಪುರಾತನ ಹೊಡೆದು ಬೈದಿನ. ಅಂಚನೆ ಎಂಕಲೆಗ್ ಒಂಜಿ ಎಂಕಲೆಗ್ ಆಲೋಚನೆ ಅಪ್ಪು ನಿಂಚಕ್ಕೆ ನಾನು ಈತ ನಗ ನಾನು ಉಪ್ಪೋಡು ಈ ದೈವದ ದುಂಬುದ ಪುರಾತನದ ನೀ ಕುಟುಂಬ ಏತ ಅನುಕೂಲದ ಕುಲ ಅದು ಉಪ್ಪೋಡು ಅಂತ ಒಂಜಿ ಲೆಕ್ಕ ಎಂಕಲೆಗ್. ಆಂಡ ಎಂಕಲೆಗ್ ಹೌದಲ್ಲ ಆಯ್ತಾ ಅರ್ಥ ಕೊಡ್ತು ಎಂಕಲೆಗ್ ಅಲ್ಲ ತೀರಿದ್ರಿ. ಯಾಕೆಂಡ ದುಂಬು ಯಾರ್ಯಾರನ್ನ ಒಕ್ಕೇಳಿತ್ತದ ಆ ದೈವನ ಪತ್ತೊಂದು ಅರ್ಥ ಮುಡಿನಾಂಡಲ ಬುಡ್ದು ಬೈದ್ರೆ ದೈವನ ಮಾತ್ರ ಇನಿ ಮುಟ್ಟ ಬುಡ್ದು ಬೈದಿರಿ ಎಂಕಲ ದುಂಬುದಾಗಲು ಭಾರಿ ಪ್ರೀತಿ ಎಂಕಲ ಪೆರೆಮೇರು ಎಂಚ ಆರಾಧನೆ ಮಲ್ತೊಂದು ಬೈದಿರ್ಕೆ ಅಂಡ ಆಯ್ತಾ ತಂಬಿಲೋಗದ ಮಂದಿ ಹೆಚ್ಚ ಉತ್ಪತ್ತಿ ಇಜ್ಜಿಂದಾಂಡಲ ಅವೇನು ಒಂದೆಟ್ಟು ಗುಡ್ಡೇಡು ಪೋದು ಮುಲಿ ಕೊಯ್ದು ಅವೇನು ಒಟ್ಟು ಮಾಲ್ತಿದ್ದು ಅವೇನು ಮಾರ್ದು ಆಯ್ತಾ ತಂಬಿಲನ್ನು ಭಾರೀ ಕ್ರಮಟ್ಟು ಸುಧಾರ್ತ ಅಂತೀರು. ಇತ್ತೆ ಅಂಚೆನೆ ಮುಂದರಣ ಮುಂದರಣ ಆಕುಲು ಬೊಕ್ಕ ದೇವರನ ಪಾದ ಸೇರಿರು ಬೊಕ್ಕ ಎಂಕಲೆಗ್ ಒರಿದು ಬತ್ತಂಡು ಅವೇನು ಪೂರ ಎಂಕಲ್ನ ಫಲ ಎಂಕಲ್ನ ಗೋಪಾಲನ್ನೇ ಬಂದು ಎಂಕಲೇನು ಪೂರ ಎಂಕಲ ಅನ್ನನ ಕಲಿನ ಪೂರ ಪತ್ತೊಂದು ಈತ ಮಲ್ಲ ಒಂಜಿ ಸಾನ ಮತ ಕಟ್ಟದು ಇನಿ ಮುಟ್ಟ ಇಂಚ ಮತ ನಡತೊಂದುಂಡು. ನನ ಮಿತ್ತು ಒಂಜಿ ಜೀರ್ಣೋದ್ಧಾರ ಮಲ್ತದ್ದು ಪೊರ್ಲುಡ ದೈವಲಿನ ಕುಲ್ಲವಡ ಮನ್ಪಿನ ಒಂಜಿ ಆಸೆ ಉಂಡು. ಐಕ್ ನನ ಎಂಕಲ್ನ ವರ್ಮ ಮಾಗನದ ಪಂಬದೇರ್ ಮನ್ಪಿನ ಪುದಾರ್ ಎಂಕಲೆಗ್ ಅಂಚನೆ ದೈವಲ ನೆಕ್ಕೆ ಇಂಚಕಿಂಡ ಕುಟುಂಬ ವನ್ಪಿನಜ್ಜಿ ಪದ್ನಾಜಿ ಒಕ್ಕೆಳ್ಳು ಎಂಕಲ್ನ ದೈವ ಒಂದು ಉಂಡು. ಪದ್ನಾಜಿ ಒಕ್ಕೆಳ್ಳು ಒಂಜಿ ದೈವ ಒಂದು ಒಂಜಿ ಇಲ್ಲದ ದೈವ. ಅಂಚನೆ ಕೇರಳ ಕುಟುಂಬ ವನ್ಪಿ ಲೆಕ್ಕಜ್ಜಿ ಎಂಕಲೆಗ್ ವರ್ಮ ಮಾಗನದ ಇನಿ ಮುಟ್ಟಲ ಎಂಕಲೇನು ಆ ವಿಷಯ ಎಂಕುಲು ವರ್ಮ ಮಾಗನದ ಪಂಬದೇರು ಯಾರನ್ನ ಇಲ್ಲ ಬಾಕಿಲ್ ಪೋದು ಇಂಚನ್ ಪನ್ನೊಂದು ಏರ್ಲ ದಕದುಜೇರು ಅಂಚ ನನ ಮಿತ್ತುಗಳ ದಕ್ಕ ಇರ್ ಪನ್ಪಿನ ನೀರ್ನಡಿ ಎಂಕುಲು ಜತ್ತು ಬಿದ್ದಾಡ್ದ ನನ್ನ ಮಿತ್ತದ ಕಾರ್ಯಕ್ರಮ ಇಂಚಿನಾರಣ ದೈವನ ದುಂಬುದಿದ್ದು ಮಾತ ಎಂಕಲ ಊರ್ದಕ್ಕಲಿನ ದುಂಬುದು ಮಲ್ಪೋಡು ಪನ್ಪಿನ ವಿಷಯ ಎಂಕುಲು ಜತ್ತು ಬಿದ್ದಾಡ್ದ. ಖಂಡಿತ ಪದ್ಮನಾಭ ಬಂಬದರೆ ದಯಕಿಂಡ ದೈವನು ದಕ್ಕುನು ಅತ್ತಂಡ ನರಮಾನಿನ ದಕ್ಕುನು ಆಕಲ್ನ ವ್ಯಕ್ತಿತ್ವದ ಮಿತ್ತಿಪ್ಪುಂಡು. ನಿಖಲ್ನ ನಡತೆ ನಿಖಲ್ನ ಆಚಾರ ವಿಚಾರ ನಿಖಲಿನ ಇಡೀ ವರ್ಮ ಮಾಗನದ ಮಾತೆರ್ಲ ಭಾರಿ ಮೋಕೆ ಮನ್ಪೇರು. ದೈವಳಿನ ಅಕಲ್ನ ದೈವಳಿನ ಪ್ರೀತಿ ಮಲ್ಪೇರು ಆತೇ ಪ್ರೀತಿ ದೈವದ ಚಾಕಿರದಕ್ಲಿನ ಮಲ್ಪೇರು. ಐಕ ಕಾರಣ ನಿಖಲ ನಿಷ್ಠೆ ನಿಖಲ ಚರ್ಯೆ. ಖಂಡಿತವಾದ್ಲ ನಿಖಲು ಜತ್ತಿನಂಚಿತ್ತನ ಕೆಲಸ ಧರ್ಮದ ಇವಳವಿನ ಪೊರ್ಲು ಮಲ್ಪವೇರು ಅಂಚೆಂಡಿ ಊರ್ದಕ್ಕಲ್ನ ಪರಿಪೂರ್ಣ ಸಹಕಾರ ಇಪ್ಪುಂಡು. ಐತೊಟ್ಟಿಗೆ ಸರಕಾರಲ ಒಂಜಿ ಪರಿಶಿಷ್ಟ ಜಾತಿದ ಪಂಬದ ಸಮುದಾಯದ ದೈವಸ್ಥಾನ ಆಯ್ನಡ್ದಾವರ ಸರಕಾರಲನಿಕ್ ಕಣ್ಣು ಬುಳಾದು ಸರಿಯಾಯಿನಂಚಿತ್ತನ ವ್ಯವಸ್ಥೆಯನ್ನು ಒದಗಿಸದು ಕೊರಡು ಪಂಡದು ನಮ್ಮ ಟಿ ವಿದ ಮುಖೇನ ನಮಲ ಭಿನ್ನಯ ಮಲ್ತೊಂದುಳ್ಳ ಈರೆಗಳ ಸೊಲ್ಮೆಲ್. ಆತ್ಮೀಯ ವೀಕ್ಷಕ ಬಂಧುಳೆ, ದೇವರಿಗೆ ಮಂತ್ರದ ಆಧೀನಂದಂಡ ದೈವಳು ಪಾರ್ದನದ ಆಧೀನ. ತುಳುವನಾಡು ದೈವಳಿಗೆ ಪಾರ್ದನ ಬಾರಿ ಶ್ರೇಷ್ಠ. ತುಳುನಾಡದ ಪಂಬದೆರು ನೇಮ ಕಟ್ಟುನಂಚಿತ್ತನ ಮಾತ ದೈವಳನ ಪಾರ್ದನ, ಐತೊಟ್ಟಿಗೆ ಪಣಮೂರ ಪಂಜುರ್ಲಿನ ಪಾರ್ದನ ಒಂದು ಬರ ಭಾರಿ ವಿಶೇಷವಾದ ನೆತ್ತ ಬಗ್ಗೆ ಪೊಲ ಬಿತ್ತಿನಾರು. ದೈವದ ಕೊಡಿಯಡಿಕೆ ಪೋದು ಆ ಪಾರ್ದನ ಪಣಪುನ ಮುಖೇನ ಇನಿ ಪಾರ್ದನ ಕೋಗಿಲೆಂದೇ ಪುಗರ್ತೆ ಪಡೆಯಿನಂಚಿತ್ತಿನ ರಾಜ್ಯ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಪಡೆಯಿನಂಚಿತ್ತಿನ ಗೌರವಾನ್ವಿತ ಸಿಂಧು ಗುಜರನ್ರು ನಮ್ಮೊಟ್ಟಿಗುಳ್ಳರು. ಆರು ಕುಕ್ರ ಗುಜರನ್ರ ಮಗಳು ಆರಡ ನಮ್ಮ ಪಾತ್ರೆಗ ಸಿಂಧು ಡೊಡ ಭಾರಿ ಪ್ರಾಚೀನವಾಯಿನ ನಮ್ಮ ಜಾಗೆ. ಇತ್ತೆ ನಮ್ಮ ಬಡಕೈ ಬಂಬದಿರು ನೆಟ್ಟು ನಿಕ್ಲೆಡೊಂಜಿ 14 ಜಾಗೆಂಡು ಪಣ್ಪಾರೆ. ಆ ಊಪುರ ಜಾಗೆಂಡು ಜಾಗೆ ಒಂಜಿ ಕಲ್ಯಾಣಪುರ, ಒಂಜಿ ಉಡುಪಿ, ಬೊಕ್ಕ ಪೇರೂರು, ಬೊಕ್ಕ ಎಂಚಿನ ಉದ್ಯಾರ, ನಾವು ಉದ್ಯಾರ, ಬೊಕ್ಕ ಕಟಿಪಾಡಿ, ಪಾಂಗಲ, ಕಾಪು, ಎರ್ಮಾಲ್, ಕುಡೊಂಜಿ ಎರ್ಮಾಲ್, ಪಡೆವಿದ್ದಿರ ಐದು ಬೊಕ್ಕ ಪಡೆಯಿದ್ದಿರ ಹಿಡ್ದು ಬೊಕ್ಕ ನೆಲ್ಲಿದಡಿ, ನೆಲ್ಲಿದಡಿ, ನೆಲ್ಲಿದಡಿ ಬೊಕ್ಕ ಒಂಜಿ ಕಲ್ಲಪ್ಪು, ಕಲ್ಲಪ್ಪು ಬೊಕ್ಕ ಪುತ್ತೂರು, ಪುತ್ತೂರು ಆಡೆ ಮುಟ್ಟ ಬರ್ಪುಂಡು. ಒಂಜಿ ನಮ್ಮ ಆದಿಕಿಲ್ಲಾಡಿ ದಲ್ಪ ಒಂಜಿ ಅವ್ಲು ಪಂಡು ಈತು ಜಾಗೆದ ಎಂಕ್ ನೆಂಪು ಉಂಡು, ಬೊಕ್ಕದ ಗೊತ್ತುಚ್ಚಿ ಅಂದ್ ಬೊಕ್ಕಲ. ಇತ್ತೆ ಇತ್ತೆ ನಮ್ಮ ಈ ಚಾವಡಿಡ್ ನಮ್ಮ ಧರ್ಮದ ಆರಾಧನೆ ಮಲ್ಪಾರೆ. ಐಕ್ ವಾ ವಾ ಸೇವೆలను ಕೊರಪಾರೆ ಈ ಚೌತಿ ಪರ್ಬ ಓಪುರ ಸೇವೆ. ಆಯ್ತು ಚೌತಿ ಮಲ್ಪುವ ಪರ್ಬ ಆಪುಂಡು, ತಂಬಿಲ ಆಪುಂಡು, ಬೊಕ್ಕ ಏರ್ಲ ಪುಣ್ಯ ಪುರ್ಸೇರು ಉಲ್ಲೇರು ನಂಡ ಏಪಲ ಒಂಜಿ ನೇಮನೇರಿ ಆಪುಂಡು. ಅಂಚ ಮಾತ ಮಲ್ತೊಂದು ಉಲ್ಲ. ಅತ್ತ ಈ ನೇಮನರಿ ನಿಘಂಟ ಐನ್ ಹಿಡಿದು ಬೊಕ್ಕ ಕೆಲವು ಕಾರಣಿಕಲು ಪೂರ ತೋಜುಂಡು ಪನ್ಪೆನಕೆಂದ ಅವು ದಾದಂದು ಪನೊಡಿಯರು. ಅವು ನೇಮನೇರಿಕ್ ದಿನ ಆಯಿ ಕೂಡ್ಲೆಗ್ ಪಂಜಿರ್ಲಿ ಪಿದಾರ್ದು ಅಲ್ಪ ಮುಲ್ಪ ನೇಮದ ಇಲ್ಲಾಗ ಇಲ್ಲ ಪೋಪುಂಡು. ಮುಲ್ಲಂತುನು ಭಾರಿ ಮಲ್ಲ ಆಯನ ಕಾರ್ಬಾರ್. ಪೋಡಿ ಕಟ್ಟವನಂಡ ಪೋಡಿ ಕಟ್ಟವೇ ಇಜ್ಜಿಂದಂಡ ಮನ್ಪಂದ ಬತ್ತದು ಪೋವೊಂದುಲ್ಲೆ. ಅಂಚ ಮಾತ ಕತೆ ಉಂಡು. ಅಂಚ ಮೊರನ್ನ ಒಂಜಿ ಆಂಡ್ ಜೀರ್ಣ ಉದ್ದಾರೋಗ ಜೈದೇರಿನ ಬಂದು ಕುಸಿತದನ್ನಲ್ಲ ಕುಸಿಟ್ ತೋಜೋಡು ಒಂಜಿ ಶಬ್ದ ಬೊಟ್ಟು ನಾವು ಉಂದು ಬಾರಿ ಗೌಜ್ಯಯನ ಇಲ್ಲಾಡಿ ತೆಂಬರೆ ಬೊಟ್ಟುನ ಬೊಕ್ಕ ಇಲ್ಲಾಡಿ ತಿನ್ನಕಲೆ ಆ ಪೊರ್ತುಡು ಪೂರ ಜನಕ್ಲೆ ಎಚ್ಚರಿಗೆ ಅದು ಪೋಡಿರೆ ಪೋಡ್ಯರೆ ಇಜ್ಜಿ ಆಯ ಉಪ್ಪುನಗ ಪೋಡ್ನಿದಾನಿ ಅಂಚ ಮಾತ ಉಂಡು ಎಂಕಲ್ನ ಕತೆ. ಬೊಕ್ಕ ದಾದ ಪನ್ಪಿನಿ ಬೊಕ್ಕ ದಾಲ. ಅತ್ತು ಈರಂಜಿ ಬಾರಿ ಮಲ್ಲ ಕುಡೊಂಜಿ ಕಾರಣಿಕ ಕೇಂಡತ ಮದ್ಮೆದಲ್ತೆ ಬನ್ನಗ ನಿಕ್ಲೊಂಜಿ ವಾಹನ ಅಪಘಾತ ಅನಗ ಈರು ಪುದರ್ ಬಂಡಿ ಬಿಟ್ಟಿಗೆ ವಡೆಗೆ ರಿಕ್ಷಾ ಯಾತ ಜನಲ ಒರಿದಿಂಡು ಪನ್ಪಿನಕೆಂದ ಅವಿನೊಂಜಿ ಪನೊಡೆಯರು. ಅವು ಪನ್ಪೇನ್ ಅವು ತಮ್ ಕೋಲ ಆದ್ ಬತ್ತದು ಎಂಕ್ ಕೋಲದವ್ಲು ಒಂಜಿ ತಾಗದನು ಎಂಕ್ ತಾಗರೆ ಬಲ್ಲಿತ್ತುಂಡು. ಒಂಜಿ ಇಲ್ಲಾಲ್ದ ಒಂಜಿ ಕರ್ಬದ ಕಡೆ ಬತ್ತದ ಮಂಡೆ ಬೂರುಂಡು. ಆ ಮಂಡೆ ಇನಿಲ ಬೇನೆ ಉಂಡು. ತಾಗನಾಗ ಇಟ್ಟೆ ಒಂತೆ ಒಂದು ದರ್ಪು ಬತ್ತನು ದರ್ಪು ಬತ್ತಿನಿ ಐಸು ಮಾತ ದೀನು ಐಸು ದೀದು ಸಮಾಧಾನ ಆಂಡ್. ಅಡಿಗೆ ಗಂಧ ಮಾತ ಜೋಕುಲು ಕಂತ ಪಾಡಿಯೇರು ಪಾಡ್ದು ನೀರು ಕೊರಿಯೇರು ನೀರು ಪರ್ಂದು ಆತ್ ಪೊರ್ತನ ಸಮಾಧಾನೋಡು ನೇಮ ತೂದು ಮೊನದಾನಿ ತಂಬಿಲ ಪಂಡದು ದೀಯೇರು. ಈ ಮಂಡ್ಯದ ಎನ್ನ ಬಲತ್ಕಾರೋಡು ಎಂಕ್ ಆ ಏನ್ ಸೀದಾ ಇಲ್ಲಡೆ ಬತ್ತೆ ಇಲ್ಲಡೆ ಬತ್ತದು ಒಂತೆ ಜೆತ್ತು ಲಕ್ಕದು ಬಯ್ಯದನಗ ಪೋಯೆ ತಂಬಿಲೋಗು ತಂಬಿಲ ಒಂದು ತಂದು ಪೋದು ತಂಬಿಲ್ದ ಒನಸ್ ಪೂರ ಆದು ಮತ ಕೆಲಸ ಆದು ಬನ್ನಾಗ ಕುಡೊಂಜಿ ರಿಕ್ಷೋಡು ಬನ್ನಾಗ ಅವಳು ಎಸ್ರೆಂಟ್ ಆಂಡ್. ಈ ಎಸ್ರೆಟ್ ಎಸ್ರೆಂಟುಡು ಅವೇ ಮಂಡೆಗ್ ಕುಡದಾಗನ್ ಅಪಗ ಮಂಡೆ ಎಂಚೊಪ್ಪುಡು ಏರು ದೀತಿನ ಮಂಡೆವು ಐರ್ದು ದುಮ್ಮೊಂಜಿ ಅನ್ ಇಲ್ಲಲ್ಪನೇ ಒಂಜಿ ಬೂರ್ದೆ ಅವೇ ಮಂಡೆಗ್ ಮೂಜನೆ ಸರ್ತಿದ ಒಂಜಿ ಮಂಡೆ ಅನ್ನ ಮಂಡೆ ಸಮ ಇನಿಗ್ಲ ಇಜ್ಜಿ ಅಂಚ ಮತ ಉಂಡು. ಅವಳು ಪೂರ ಇತ್ತಿ ಜೋಕುಲೆ ಪೂರ ತಾಗನ್ ಐಟ್ ಎಂಕುಲು 11 ಜನ ಕುಲ್ತ ಅವಳ ರಿಕ್ಷಾ ಎಲ್ಲಿಯ ರಿಕ್ಷಾ ಅತ್ತು ಮಲ್ಲ ರಿಕ್ಷಾ 11 ಜನಕ್ಲ ತಾಗಂದಿನಕುಲು ಏರ್ಲಜ್ಜಿ 2 ಜನಕ್ಕೆ ಕೈಕ್ ಮತ ಗಾಯ ಅವು ಮತ ಆತನ್ ಎಂಕ್ ಗಾಯ ಆತಿಚ್ಚಿ ಎಂಕ್ ಮಂಡೆಗೆ ಬೆಟ್ಟು ಅಂಡ ಎಲ್ಲೆಡು ಏರೇಗ್ಲ ದಾಲ ಆತುಜಿ ದಾಲ ಮಲ್ದುಜಿ ಕೆರ್ತುಜಿ ಬೇನೆ ಆತಂದ ದಾಲ್ಪುನು ಅಂಚ ದಾಲ ಜೂವಗ್ ದಾಲ ಏರೇಗ್ಲ ದಾಲ ಆತುಜಿ. ನಮ್ಮ ಬಾರಿ ಪ್ರೀತಿದ ಪಂಜುರ್ಲಿ, ನಮ್ಮ ಅಣ್ಣ ಪಂಜುರ್ಲಿ. ಅವು ಆಚಾರಿ ಬೊಟ್ಟಿ ಸ್ಥಾನೋಡ್ದು ಇಂಚ ಬತ್ತಂಡು ಪಣಪನಂಚಿತ್ತನ ಕರೆ ಕತೆ ಕೇಳುವ ನಾಲ್ಕೂರ ಪಂಜುರ್ಲಿಂದ ಅದಕ್ಕೆ ಪುದರೆ ಅವು ಅಲ್ತಿರ್ದು ಇಂಚಿ ಎಂಚ ಬತ್ತಂಡೆ ಅಲ್ತಿರ್ದು ಉಂಬೆ ಮಂಜು ಪಂಬದೆ ಆಚಾರಿನ ದೋಸ್ತಿ ದೋಸ್ತಿ ಪ್ರಕಾರ ಪೋಯಿ ಎಂಕಲ್ನ ಇಲ್ಲಾಡು ಒಂಜಿ ಪಂಜಿರ್ಲಿ ನಂಬರೆಂಡು ಬೊಕ್ಕ ವಾಮ ತಂಬಿಲ ಉಂಡು ಈ ಬಲ ಪಂಡದು ಬಂಡೆ ಆಯ್ತು ಆವು ಬರ್ಪೆ ಬತ್ತದು ಆಯ್ ಪೋಯಿ ಪೋದವ್ಲು ವಾಮ ತಂಬಿಲ ಮತ ಆಂಡು ಅದು ಒಣಸ್ ಮಲ್ಪಂಡೆ ಒಣಸ್ ಯಾನ್ ಮಲ್ಪೂಜಿ ಬಂಡೆ ಒಣಸ್ ಮಲ್ಪಂದೆ ಕೊಡೀರೆತ ಪಂಚ ಪನ್ಯಾರ ಕೊರ್ಪಿ ಅವೇನು ಬೈರಾಸರು ಕಟೊಂದು ಉಗ್ಗಿಯಲ್ದು ಪಾಡೊಂದು ನಡೀರ್ದ ಪೊರ್ತುಡು ಆಯನ ಇಲ್ಲಡೆ ಬರ್ಪೆ ಆಯನ ಇಲ್ಲಡೆ ಬತ್ತದು ಆಯನ ಬುಡೆದಿನ ಲಿಪ್ಪೆ ಏರಿಯ ಪುಣ್ಣು ಏರು ಪುಣ್ಣು ತೂ ಉರಿಪು ತುಡಾರು ಪೊತ್ತಾವು ಕೀಲ್ ದೆಪ್ಪು ಬಾಕಿಲ್ ರಟ್ಟಾವು ಪಂಡದು ಪನ್ಪೆ ಪನ್ನಾಗ ದಿರ್ಕಲ ಕೋಲು ತೂ ಉರ್ತು ತುಡಾರು ಪೊತ್ತಾವಲು ಕೀಲ್ ದೆಪ್ಪೋಲು ಬಾಕಿಲ್ ರಟ್ಟವಲು ಅದಾಗ ಉಲಾಯ ಪೋದು ಪೊಗ್ಗುವೆ ಉಲಾಯ ಪೋದು ಪೊಗ್ಗುನಾಗ ಮೂಜಿಕಾರ್ದ ಮುಂಡು ಮುಕ್ಕಲಿಗೆ ಕಂತದು ಕೊರ್ಪೋಲು ನೆಟ್ಟು ಕುಲ್ಲುವೆ ಕುಲ್ಲುನಾಗ ಬೈರಾಸು ರೀತಿನ ಪಂಚ ಪನ್ಯಾರಾಗೆತ್ತದು ಜೋಕುಲ್ ಬಾಲೆಲಿಗು ಕೊರ್ಲಾ ಪಂದ್ ಪನ್ಪೇರು ಜೋಕುಲು ಇತ್ತೆ ಜೈದಿರತ್ತ ಬೊಕ್ಕ ಎಲ್ಲ ಕಾಂಡೆ ಕೊರ್ಪೆ ಪಂಡೋಲು ಉನ್ನೇನು ಕೊನೋದು ಬಾರ್ದ ರಾಸಿದ ಮೇಲ್ಡು ದೀಯೋಳು ಬಾರ್ ರಾಸಿ ಬಾರ್ದು ದೀತೇರು ಬಾರ್ದ ರಾಸಿದ ಮೇಲಿಡು ತಡ್ಪೇಡು ಪಾರ್ದು ತಡ್ಪೇಡು ದೀಯರು ತಡ್ಪೇಡು ದೀದು ಮನದಾನಿ ಕಾಂಡೆಲ್ಲ ಹಾಕಿದು ಜೋಕುಲೇನು ಮೆಂತದು ಪುರ್ಸಾದ ಗಂದೇರು ನಿಕಲ ಅಮ್ಮೇರು ಬೊಕ್ಕ ಪುರ್ಸಾದ ದೀತೋ ನಿಮಗ ಅಂತಂದು ಪುರ್ಸಾದ ಕೊನೋದು ಕೊರ್ನಾಗ ಪೋದು ತೂನಾಗ ಐಟು ರಡ್ಡು ಪಂಜಿದ ಕೊರ್ಲೆ ಉಂಟು ಐಕ್ ಕಂಡನಡ ಪೋದು ಕೇನ್ವೋಲು ಓಯೆನೆ ಅಕುಲೆ ಓಯೆನೆ ಮೊಕುಲೆ ಬೊಕ್ಕ ಜೋಕುಲ್ ಬಾಲಿಲೆಗ್ ತಿನರೆ ಪುರ್ಸಾದ ಕನ್ನಿನ ಜೋಕುಲ್ ಬಾಲಿಲೆ ಗೊಬ್ಬರೆ ಪಂಜಿದ ಕುರ್ಲೆ ಕನ್ನಿನ ಪಂದು ಕೇನ್ವೋಲು ಅದಾಗ ವಾ ಅಂದ ಅಂಚ ಆಂಡ ಬತ್ತೇನ ಪಂಡದು ಮೇರೆ ಪನ್ಪೇರು ಮಲ್ಲೆ ಬತ್ತೇರ ಬರಾಡ್ ಕುಲ್ಲಾಡ್ ಏರು ಮಂಜು ಪಂಬದೆ ಪನ್ಪೆ ಐಕ್ ನನ ನೋಟ ನಿಮಿರ್ತೇರು ಕೇನುಡು ಇಂಕ್ ಪನ್ಪೆ ಕೇಂತುವರೆ ಪೋಪೆ ಕೇಂತುವರೆ ಪೋನಾಗ ಆಚಾರಿ ಬೊಟ್ಟಿ ನೆಲ ತೀರ್ಥ ಬೊಟ್ಟಿ ಚಾವಡಿ ದೈವ ಪಂಜಿರ್ಲಿ ರಾಮ ಪಂಬದನ ಬೆರಿ ಬತ್ತೊಂದು ಬೈದೆ ಆಯಾ ನಂಬೋಡು ನಮ್ಮಂದ ಪಿರಿ ಇಜ್ಜಿ ಪಂದು ಪನ್ಪೆ ಐಕ್ ಆ ಪನ್ಪೆ ಪದ್ನಾಜಿ ಇಲ್ಲಡೆ ಪನ್ಪೆ ಪಂಬದ ಜಾತಿದ ಇಲ್ಲಡೆಗೆ ಪದ್ನಾಜಿ ಇಲ್ಲಡೆ ಐಟು ಜಾಗ ಒತ್ತು ಜಾಗ ಉಂಡು ಅವು ಒತ್ತು ಜಾಗ ಏರ್ನ ಏರ್ನ ಅಂದಲ ಒತ್ತು ಜಾ ಇಟ್ಟು ಒತ್ತು ಜಾಗ ಎಣ್ಣೆ ಅಂದಾಜಿ ಕಲ್ಯಾಂಪುರ ಐದು ಬೊಕ್ಕದ ಒತ್ತು ಒತ್ತುದ ಜಾಗ ಉಂಡು ಬೇತೆ ಬೇತೆ ಎಂಕ ಅವು ಬರ್ಪುಜಿ ಸರಿ ಅಂಚ ಪದ್ನಾಜಿ ಇಲ್ಲದಕ್ಕೆಲ್ಲ ಜವನೇರು ಬತ್ತೀರು ಜವನೇರು ಪರಬೇರು ಬತ್ತೀರು ಆಯ ಇಲ್ಲಾಡು ವಾಮ ತಂಬಿಲದು ಏರು ಪದ್ನಾಜಿ ಇಲ್ಲಡೆಗ್ಲ ಒತ್ತು ಬಿರ್ಕಾರ ಪೋಯಿ ಪದ್ನಾಜಿ ಇಲ್ಲಡೆಗೆ ಒತ್ತು ಬಿರ್ಕಾರ ಪೋದು ಇತ್ತೆ ವಾಮ ನೇಮ ದೇತೊಂದು ಉಲ್ಲೆ ಬೇಕದ ಪಂಜಿರ್ಲಿ ಒರಿಯದೆ ಆತ ಮಾಮಲ್ಲ ಕಾರುಣಿಕದ ಮರಳು ಜುಮಾದಿ ಜುಮಾದಿ ಬಂಟೆ ಅಂಚಿನ ಪಣಬೂರ ಪಂಜುರ್ಲಿ ಪರಿವಾರ ಶಕ್ತಿಲು ಮೂಲು ನೇಮ ನಡಾವಳಿ ನಡಪುನಗ ಮೊಕಲಿನ ಜಾಗೃತಿ ಮಲ್ಪನವು ಅಂಚನೆ ನೇಮದಲ್ತಿರ್ದು ಓಲ್ಲ ಒಂಜಿ ಚೂರು ವ್ಯತ್ಯಾಸ ಆನಂದಂಡ ಮೊಕಲಿಗೆ ಎಚ್ಚರಿಕೆ ಕೊರ್ಪನವು ಅಲ್ತು ಪಿರ ಬನ್ನಗ ರಿಕ್ಷಾ ಅವಗಡಾನಗ ಸ್ವಾಮಿ ಪಣಮೂರ ಪಂಜುರ್ಲಿಂದ ಮೊಕಲ ಬಾಯಿಡ ಬತ್ತಿ ಬೆಟ್ಟಿಗೆ ಆತು ಜನಲ ಖಾಲಿ ಚಿಕ್ಕ ಪುಟ್ಟ ಗಾಯ ಬುಂಡ ಆತು ಜನಕ್ಕಲ ಒವೇ ರೀತಿದ ತೊಂದರೆ ಆವಂದೆ ಪಂಜುರ್ಲಿ ಬದುಕದ ಕಣ ಇದೆ ಪಣಪನಂಚಿತ್ತನ ನಂಬೊಳಿಗೆ ಇಲ್ಲದ ಕಣ್ಣ ಸುಲ್ಮೇಲು ಸಿಂಧು ದೊಡ್ಡ ಇದೆ. ಆತ್ಮೀಯ ವೀಕ್ಷಕ ಬಂಧುಳೆ ಅತಿಕ ಅರಿಬಿಟ್ಟುಡು ಪುತ್ತೂರ ಬಂಬದಿರು ಆರಾಧನೆ ಮಲ್ತೊಂದು ಬತ್ತನಂచెತ್ತೆನ ಕಾರಣಿಕದ ಅಣ್ಣಪ್ಪಂಜುರ್ಲಿ ಪಣಮೂರ ಪಂಜುರ್ಲಿ ಮರ್ಲು ಜುಮಾದಿ ಜುಮಾದಿ ಬಂಟೆ ಅಂಚನೆ ಮೂಲ ಮೈಸಂದಾಯೆ ಪರಿವಾರ ಶಕ್ತಿಲ್ನ ಪುಣ್ಯ ಸಾನ್ನಿಧ್ಯದ ಭಾರಿ ಪೊರ್ಲ ಕಂಠದ ಪೊಲಬು ತೆರಿಯೊಂಡ ಐತೊಟ್ಟಿಗೆ ಭಾರಿ ವಿಶೇಷವಾದ ಪುಗರ್ತೆ ಪಡೆಯಿನಂచెತ್ತಿನ ಪಾರ್ದನ ಕೋಗಿಲೆ ಸಿಂಧು ಗುಜರನ್ ಮೆರಡಲ ಪಾತೆರಿಯ ತುಳುನಾಡು ನಡತೊಂದು ಬೊಪ್ಪುನ ಜಾರಂದ ಎಂದೆ ಪುಗರ್ತೆ ಪಡೆಯಿನಂచెತ್ತಿನ ಪದ್ಮನಾಭ ಪಂಬದೆರಡಲ ನಮ್ಮ ಪಾತೆರ್ನಲ್ಕಾಂಡು ಈ ಕ್ಷೇತ್ರದ ಕಾರಣಿಕ, ಈ ಕ್ಷೇತ್ರದ ಫಲವು ಐತೊಟ್ಟಿಗೆ ಧರ್ಮದೈವಳ್ಳ ನೇಮ ನಡಾವಳಿಲು ಅತಿ ಹೆಚ್ಚಿಗೆ ಈ ಸಾನ್ನಿಧ್ಯುಡು ನಡತೊಂದುಂಡು. ಮಸ್ತ್ ಮುಲ್ತರದ ಭಂಡಾರ ಪೋದು ಈ ದೈವನ ಆರಾಧನೆ ಮಲ್ಪನಕಲ್ ಇಲ್ಲಲು ಮುಲ್ತ ಧರ್ಮ ದೈವಳು ನೇಮನೇರಿನ ಪಡೆತ. ಬಾರಿ ವಿಶೇಷವಾದ ಆಚಾರಿ ಬೊಟ್ಟಿ ಸ್ಥಾನ ಪಂಡ ನಾಲ್ಕೂರ ಪಂಜುರ್ಲಿ ಪಣ್ಪುನಂಚುತ್ತಿನ ಆ ಕಾರ್ಣಿಕದ ಆ ದೈವ ಇಡೆ ಬತ್ತಿನಂಚಿತ್ತಿನ ಪೊಲಬುಲೆಲ್ಲ ಬಾರಿ ಪೊರ್ಲುಡು ತೆರಿಯೊಂಡ. ಇಂಚಿತ್ತಿನ ಕಾರ್ಣಿಕದ ದೈವಳ್ನ ಅನುಗ್ರಹ ನಮ್ಮ ನೆತ್ತಿದ ಮಿತ್ತಿ ಏಪಲ ಇಪ್ಪಡು. ನಿರಂತರವಾದ ದೈವದ ನಡೆ ಕಾರ್ಯಕ್ರಮಗೂ ನಮ್ಮ ಟಿ ವಿದ ವಾಹನ ಪೋಂದಿಪ್ಪುಂಡು. ಐತ ಪಿರವು ನಿಖಲ್ನ ಒಂಜಿ ಪ್ರೀತಿದ ಸಹಕಾರ ಇಪ್ಪಡೆ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳೆ ಮಾತಿರೆಗಳ ಸೊಲ್ಮೆಲೆ.